Hi friends, welcome back to my YouTube channel Kudla Family Vlogs. ಕೋಡೆಯನ್ನು ಹಿಂದಿ ಲ್ಯಾಂಗ್ವೇಜ್ ಮಲ್ತದಿತ್ತೆ ವಾಸ್ತು ಟಿಪ್ಸ್. ಸೊ ಯಾನು ಸೇಮ್ ವಾಸ್ತು ಟಿಪ್ಸ್ ದನೇ ಬಗ್ಗೆ ನಿಕ್ಲಿಗೆ ಪನ್ನೀರೆ ಇನ್ನು ತುಳುಟು ಮಂತೊಂದುಲ್ಲೆ ದೇಪಂಡ ತುಲ್ಲೆ ನಮ್ಮ ತುಳುಟು ಪಾತೆನ ಹಿಂದಿ ದಕ್ಲಿಗೆ ಅರ್ಥ ಆಪುಜಿ. ಬಟ್ ಹಿಂದಿ ಪಾತೆನ ನಮ್ಮ ಕುಡ್ಲದ ಜನಕ್ಲಿಗೆ ಆಲ್ಮೋಸ್ಟ್ ಒಂದು 90% ಜನಕ್ಲಿಗೆ ಅರ್ಥ ಆಪುನು ತುಳು ಹಿಂದಿ ಅಂಚದು ನಿಕ್ಲಿಗೆ ಕೋಡೆದ ಯಾನು ಮಲ್ತಿನ ವಾಸ್ತು ಟಿಪ್ಸ್ ಅರ್ಥ ಆದುಪ್ಪು. ಐ ಹೋಪ್ ಸೊ. ಅಂಚದು ಇನಿ ಯಾನು ತುಳು ಸೇಮ್ ವಾಸ್ತು ಟಿಪ್ಸ್ದನೇ ಬಗ್ಗೆ ಪನ್ನೀರೆ ಇನ್ನು ತುಳುಟು ಮಂತೊಂದುಲ್ಲೆ ವಾಸ್ತು ಟಿಪ್ಸ್ದ ಇತ್ತೆ ಪೂರೆಲ್ಲ ವಾಸ್ತುನು ಒಂದು ಮಂತೊಂದುಲ್ಲೇರು ಫಾಲೋ ಮಂತೊಂದುಲ್ಲೇರು ದೇಪಂಡ ಪ್ರತಿಯೊಂದು ವಿಷಯಗಳ ವಾಸ್ತು ಮೇಯ್ನ್ ಬೋರ್ಡ್ ಉಪ್ಪುನು. ಈವನ್ ಕರ್ಟನ್ಸ್ ಕಲರ್ದ ಪಾಡೋಡು ಸೈಡ್ ಪಾಡೋಡು ಪ್ರತಿಯೊಂದು ವಸ್ತುಲ ಸೈಡ್ ದಿನ ಎಡ್ಡೆ ಹಾಳು ಅವು ಪೂರ ಪ್ರತಿಯೊಂದಿಲ್ಲ ಡಿಪೆಂಡ್ ಆದಪ್ಪು ವಾಸ್ತು ಪ್ರಕಾರ. ಅಂಚದು ವಾಸ್ತು ಮಸ್ತ್ ಜನ ನಮ್ಮ ಕುಡ್ಲಾಡ್ ಪಂಡದತ್ತು ಪೂರ ಕಡೆ ಇಟ್ಲ ವಾಸ್ತುನಂಗೆ ನಂಬುವರು. ಸೊ ಐಟ್ ಆಪುನ ಬೆನಿಫಿಟ್ಸ್ ದಾದ ಅವು ದೀಂಡ ಕೆಲವು ಪೂರ ದೀಂಡ ಐಟ್ ದಾದ ನೆಗೆಟಿವ್ ಎನರ್ಜೀಸ್ ಬರ್ಪುಂಡು ಅವೇನು ಪನ್ನೀರಿಗೋಸ್ಕರ ಇತ್ತೆ ಕೂಡ ಬೈದೇನು. ಓಕೆ, ವಿಡಿಯೋ ಇಷ್ಟ ಅಣ್ಣ ಲೈಕ್ ಮನ್ಪುಲಿ, ಶೇರ್ ಮನ್ಪುಲಿ, ಕಮೆಂಟ್ ಮನ್ಪುಲಿ, ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮದಪ್ಪುಜಿ. ಓಕೆ, ಆ್ಯಂಡ್ ಒಂದು ನಿಕ್ಲು ಐಟ್ ಬೆಲ್ ಐಕಾನ್ ಬಟನ್ ಉಪ್ಪುಂಡು ಅವೇನೊಂಜಿ ಪ್ರೆಸ್ ಮನ್ಪುಲಿ ಅಪಗ ನಿಕ್ಲಿಗೆ ಯಾನ್ ಪಾಡ್ನ ವೀಡಿಯೋಸು ನೋಟಿಫಿಕೇಷನ್ ಬರ್ಪುಂಡು. ಓಕೆ, ಸೊ ನಿಕ್ಲು ಬೆಲ್ ಐಕಾನ್ ಬಟನ್ ಒತ್ತುಲಿ. ಲೆಟ್ ಸ್ಟಾರ್ಟ್. ತೂಲೆ ಫ್ರೆಂಡ್ಸ್, ಪ್ರತಿಯೊರಿಲ್ಲ ಐತೆ ಇಲ್ಲಡು ಕೆಲದಕ್ಕಲು ವಾರ ಒಂಜಿ ಸಲ ನೆಲ ಒರೆಸಿರು ಅಂಚೆ ಮನ್ಪೊಚ್ಚು ಡೈಲಿ ಒರೆಸಲಿ. ಈ ನೆಟ್ಟು ದಾದಾಪುನ ಬನ್ನಾಗ ಡೈಲಿ ಕ್ಲೀನ್ದಿಂದ ಇಲ್ಲಡು ಲಕ್ಷ್ಮಿ ಬರ್ಪಲ್ಗೆ ಬಕ್ಕ ಇಲ್ಲಡು ಒಂಜಿ ಪಾಸಿಟಿವ್ ಎನರ್ಜೀಸ್ ಉಪ್ಪುಂಡು. ಕ್ಲೀನ್ ಇತ್ತನಾಡ ಇಲ್ಲಗ ಆಯ್ನಾತ ನಮ್ಮ ಪಾಸಿಟಿವ್ ಎನರ್ಜೀಸ್ ಅಟ್ರಾಕ್ಟ್ ಮನ್ಪುವ. ಇಲ್ಲಗ ಲಕ್ಷ್ಮಿಲ ನೆಲಸದುಂತುನು ಕ್ಲೀನ್ ಇಜ್ಜಿನಾಡ ಆ ಇಲ್ಲಗ ಲಕ್ಷ್ಮಿ ಬತ್ತದುಂತುಜಿ. ಸೊ ಏಪಗಲ ನಮ್ಮ ಇಲ್ಲನು ಕ್ಲೀನ್ ಅದು ದೀದುಪೋಡು. ಸೆಕೆಂಡ್ ಥಿಂಗ್ ಇತ್ತೆ ಕೆಲವದ ಪೂರ ಒಂದು ವಾಲ್ ಪೇಂಟಿಂಗ್ ಪಾಡ್ನಂಚಿನ ಕೆಲವದ ಪನ್ಪೇನ ಬಕ್ಕ ಒಂದು ಅಟಿಲ್ ಕೋನೆಡು ಎಂಚಿನ ದೀವೋಡು ಎಂಚಿನ ದೀಯರ ಬಲ್ಲಿಂದು ಇತ್ತೆ ಇಲ್ಲಡು ಕೆಲದಕ್ಕಲು ಪುಡದಿನ ಗ್ಲಾಸ್ ಪೂರ ದೀಪೇರು ಪುಡದಿನ ಗ್ಲಾಸ್ ಪೂರ ದೀಯರ ಬಲ್ಲಿ ಅವು ಇತ್ತುನಂಡ ಇಮ್ಮಿಡಿಯೇಟ್ ರಿಮೂವ್ ಮನ್ಪುಲಿ ದೇಪಂಡ ಅವು ಪುಡದಿನ ಗ್ಲಾಸ್ ಪೂರ ದೀಂಡಾಂಡ ಇಲ್ಲಗ ನಮ್ಮ ನೆಗೆಟಿವ್ ಎನರ್ಜಿನ ಒಂದು ಮನ್ಪುನು ವೆಲ್ಕಮ್ ಮನ್ಪುನು ಲೆಪ್ಪುನು ನಮ್ಮ ದಾದೆತ್ತನಲ್ಲ ಇಲ್ಲಡು ಬರ್ಕತ್ ಉಪ್ಪುಜಿ ಗ್ಲಾಸ್ ಪೂರ ದರಿದಿತ್ತನಾಂಡ ಅಥವಾ ಬಾಕಿಲು ಪಾಡನ ಟ್ರ ಅಂದು ಸೌಂಡ್ ಪ್ರಾಂಡ ಆ ಒಂಜಿ ಒಂದು ಇತ್ತನಾಂಡ ಆ ಇಲ್ಲಗ ನೆಗೆಟಿವ್ ಎನರ್ಜೀಸ್ ಬರ್ಪುನ ಆ ಇಲ್ಲಡು ಬರ್ಕತ್ ಉಪ್ಪುಜಿ ದೇಪಂಡ ಆ ಇಲ್ಲ ಅಕುಲು ಏತೇ ಪಾಪ ಬೆಂದನಲ್ಲ ಅಕ್ಲಿಗೆ ಮುಟ್ಟ ಬರ್ಪುಜಿ ಆ ಅಂಚೆ ಉಪ್ಪುಂಡು. ಸೊ ನಿಕ್ಲು ಗ್ಲಾಸ್ ಪುಡದಿನ ಕ್ಲಾಕ್ ಬಕ್ಕ ಒಂದು ಡೋರ್ ಓಪನ್ ಅನ್ಪುನ ಸೌಂಡ್ ಬರ್ಪುನ ಪೂರ ಐ ಕಾಯಿಲ್ ಪಾಡ್ದು ಸರಿ ಮನ್ಪೋಲಿ ಅವು ಸೌಂಡ್ ಬರ್ರ ಬಲ್ಲಿ ನೆಗೆಟಿವ್ ಎನರ್ಜೀಸ್ನ ನಮ್ಮ ಆಹ್ವಾನ ಮನ್ಪುನು ವೆಲ್ಕಮ್ ಮನ್ಪುನು. ನಮ್ಮ ಆ ನೆಗೆಟಿವ್ ಎನರ್ಜೀಸ್ ಇತ್ತಿನ ನಮ್ಮ ಇಲ್ಲಡು ಓಲ ನಮ್ಮ ಮುಟ್ಟಿನ ಬತ್ತಿನ ಓಲ ಆಪುಜಿ. ಸೊ ಉಂದೇನೊಂಜಿ ನಿಕ್ಲು ಧ್ಯಾನದಿಲ್ಲಿ ಅವು ಕಟ್ಟಾತಿನ ಗ್ಲಾಸ್ ಪೂರ ಇತ್ತಿನಂಡ ಇಮ್ಮಿಡಿಯೇಟ್ ಅದು ರಿಮೂವ್ ಮನ್ಪುಲಿ. ಆ್ಯಂಡ್ ಬಕ ಪೇಂಟಿಂಗ್ ಲಂಚೆನೆ ವಾಲ್ ಪೇಂಟಿಂಗ್ ಕೆಲದಕ್ಕಲು ಪೂರ ಬುಲಿಪುನ ಪೂರ ಅವು ಒಂಥರ ಇತ್ತೆದ ಲೇಟೆಸ್ಟ್ ಪಂಡದ ಬುಲಿಪುನ ಪೂರ ಕ್ರೈಯಿಂಗ್ ವಾಲ್ ಪೇಂಟ್ ಪೂರ ಪಾಡೋರು ಅವು ಪಾಡೊಚ್ಚಿ ದೇಪಂಡ ಐಟ್ ನಿಕುಲು ನೆಗೆಟಿವ್ ಐಟನ್ನ ನಿಕುಲು ನೆಗೆಟಿವ್ ಎನರ್ಜಿನ ಮನ್ಪುವರು ಲೆಪ್ಪುವರು ದೇಪಂಡ ಅವು ಇಲ್ಲಗ ಆ ಒಂಜಿ ಬುಲಿಪುನ ಕೆಲದಕ್ಕಲು ಮಸ್ತ್ ವಾಸ್ತು ಒಂದೇಟು ಪಾಡುವೆರು ಒಂಥರ ಇಂಟೀರಿಯರ್ ಪಾಡುವೆರು ಬುಲಿಪುನ ಒಂದೆತ್ತ ಐಟ್ ದಾದ ಪಂಡ ನಿಕ್ಲು ಇಲ್ಲಗ ನೆಗೆಟಿವ್ ಎನರ್ಜೀಸನ್ನು ಲೆಪ್ಪುವರು ಬೊಕ್ಕ ನಿಕ್ಲಿಗೆ ಇಲ್ಲಡು ಏಪತ್ತುನಲ್ಲ ನಿಕ್ಲಿಗ್ಲ ಟೆನ್ಷನ್ ಎಪ್ಪುನ ಇಲ್ಲಡು ಸಾರೋಸ್ ಉಪ್ಪುನು ಪೇಯ್ನ್ ಸಾರೋಸ್ ಎಪ್ಪಲ ಮುಗ್ಗೇರಿಜಿ ನಿಕ್ಲಿಗೆ ಎಪ್ಪತ್ತುನಲ್ಲ ಡಿಪ್ರೆಷನ್ ಮೈಂಡ್ ಉಪ್ಪುನು. ಸೊ ಕ್ರೈಯಿಂಗ್ ವಾಲ್ ಪೇಂಟ್ ಪಾಡೊಚ್ಚಿ. ಆ್ಯಂಡ್ ಒಂದು ಬೊಕ್ಕ ಕೆಲದಕ್ಕಲು ಒಂದು ಪಾಡುವೆರು ಹೋಗೋತೇನೆ ವೈಲ್ಡ್ ಆ್ಯನಿಮಲ್ಸ್ ಬಕ್ಕ ಸಿಂಕಿಂಗ್ ಶಿಪ್ ಇಂಚ ಒಂದು ಅನ್ಪುನ ಮುರ್ಕುನಂಚಿನ ಅವು ಪಂಡ ನಮ್ಮ ಲೈಫ್ ಲಂಚಿನ ನಮ್ಮ ಒಂದು ಪುರ ನಮ್ಮ ಜೀವನ ಉಂಡತ ಅವಲ ಇಂಚ ಮುರ್ಕಿಲಕನೆ ಆಪುಂಡು. ಸೊ ಕೆಲದಕ್ಕಲು ಮುರ್ಕುನಂಚಿನ ಅವು ಸ್ಟೈಲ್ಗೆ ಕೆಲದಕ್ಕಲು ಕಂತು ದೀಪಿರು ಬಟ್ ಐಟ ಆತೆ ಎಫೆಕ್ಟ್ ಉಂಡು ವಾಸ್ತು ಪ್ರಕಾರ ತೂಯರಪುಂಡ ನಮ್ಮ ಲೈಫ್ಲ ಅಂಚೆನೆ ಇಂಚ ಹೋಗ್ಪುಂಡು ಮುರ್ಕುನ ಪುರ ಒಂದು ಶಿಪ್ ಕಂತು ದೀಯರ ಬಲ್ಲಿ ಅಂಚೆನೆ ವೈಲ್ಡ್ ಆ್ಯನಿಮಲ್ಸ್ ಪೂರ ಕೆಲದಕ್ಕಲು ವಾಲ್ಪೇಪರ್ ಪಾಡ್ದುಪ್ಪೇರು ಒಂಥರ ಸ್ಟೈಲಿಶ್ ತೋಯರ ಅವಲ ದೀಯರ ಬಲ್ಲಿದೆ ಪಣ ನೆಗೆಟಿವ್ ಎನರ್ಜೀಸಿನ ನಮ್ಮ ದೆತ್ತೊನ್ನು ಬೊಕ್ಕ ಇಲ್ಲಡೆ ಎಪ್ಪತ್ತುನಲ್ಲ ಡಿಪ್ರೆಷನ್ ಉಪ್ಪುನ ಅಗ್ರೆಸಿವ್ ಉಪ್ಪುನ ಆ ಇಲ್ಲದ ವ್ಯಕ್ತಿನಕ್ಕಲು ಎಪ್ಪತ್ತುನಲ್ಲ ಕೋಪಡ್ ಉಪ್ಪೇರು. ಸೊ ಅವು ಪೂರ ಅವಾಯ್ಡ್ ಮನ್ಪುಲೆ ಬೊಕ್ಕ ಆ ಒಂಜಿ ಒಂದು ಶಿಪ್ಪದ ಒಂದು ಮುರ್ಕುನ ಒಂದೇಟು ಇತ್ತುನಾಂಡ ಅಕ್ಕಲ ಕಣ್ಣನಿ ಬಿಡಿದೆ ಸಪೋಸ್ ಎಡ್ಡೆಡ್ ಇತ್ತುನಲ್ಲ ಅಕ್ಲಿಗೆ ಡಿವೋರ್ಸ್ ಆಪಿನ ಪೂರ ಚಾನ್ಸಸ್ ಉಪ್ಪುಂಡು ಐಟ್. ಸೊ ಬೊಕ್ಕ
ಅಂಚೆನೆ ಕೆಲದಕ್ಕುಲು ಒಂದು ಹಾಳಾತಿನ ಪಟ್ಸ್ ಅವಡು ಅತ್ತನ ಇಂಚಿನಾಡಲ ಒಂಜಿ ಕಟ್ಟಾತಿನ ಪೂರ ಕೊನ್ನದು ಸ್ಟಾಕ್ ದೀಪಿರ ಅವಲ ದೀವಚಿ ನಿಕುಲು ದಯಪಂಡ ವೇಸ್ಟೇಜ್ ಕೆಲದಕ್ಕಲ ಅಯ್ಯೋ ಒಂದು ಚೂರು ಹಾಳಾತಿನಿ ಪಂಡದು ಒಂಜಿ ಮೂಲೆಡ್ ಪಾಡ್ದುಪಿರ ಅಂಚಲ ಮನ್ಪುಚ್ಚ ಐಟುಲ ನಿಕುಲು ಒಂಜಿ ನೆಗೆಟಿವ್ ಎನರ್ಜೀಸನ್ನು ಲೆಪ್ಪರು ಇಲ್ಲಡು ಏಪಗ್ಲ ಆ ಇಲ್ಲಡು ಬರ್ಕತುಪ್ಪುಜಿ ಸೊ ಅವೇನು ಪೂರ ಇಲ್ಲಡು ದೀವಚಿ ಕಟ್ಟಾತಿನ ಒಂದು ಮಲ್ಲೆಜಿ ಕುಡರ ಯೂಸ್ ಮನ್ಪೊಲಿ ಪಂಡದು ಅಂಚೆನೆ ಒಂಜಿ ಮುಳ್ಳು ಗಿಡ ಅಂದು ಉಪ್ಪುಂಡು ಮುಳ್ಳು ಗಿಡನ ದೀವೊಚ್ಚಿ ಕೆಲದಕ್ಕಲು ದೃಷ್ಟಿಗೆ ಪಂಡದ ದೀಪಿರ ಅವಲ ದೀವೊಚ್ಚಿ ಐಟುಲ ನಿಕುಲು ನೆಗೆಟಿವ್ ಎನರ್ಜಿನ ವೆಲ್ಕಮ್ ಅನ್ಪುವರು ಲೆಪ್ಪುವರು ನಿಕ್ಲೆಗ್ ಓವುಲ್ ಅಕ್ಕು ಅಂದು ಪಣ್ಣಗ ಇತ್ತೆ ರನ್ನಿಂಗ್ ಹಾರ್ಸ್ ಉಪ್ಪುಂಡು ವೈಟ್ ಹಾರ್ಸ್ ಉಪ್ಪುಂಡು ಅವೇನು ನಿಕುಲು ವಾಲ್ ಪೇಪರ್ ದೀಲಿ ಅವು ವಾಲ್ ಪೇಪರ್ ಒಂದೆಟ್ಟು ಹಾಲಿಡ್ ದೀಂಡಾಂಡ ನಿಕ್ಲೆಗ್ ಐಟು ಪಂಡ ಐಟ್ ನಿಕ್ಲೆ ಮಸ್ತ್ ಸಕ್ಸಸ್ ಆಪುಂಡು ಎನ್ನಿನ ಪೂರ ಆಪುಂಡು ಗುಡ್ಲಕ್ ಉಪ್ಪುಂಡು ಪ್ರಾಸ್ಪೆರಿಟಿ ಉಪ್ಪುಂಡು ಎಬಂಡೆನ್ಸ್ ಪೂರ ಬರ್ಪುಂಡು ಐಟ್ ರನ್ನಿಂಗ್ ಹಾರ್ಸ್ ವೈಟ್ ಹಾರ್ಸ್ ಅವು ದೀಂಡಾಂಡ ಅವು ಲಕ್ಕಿ ಬೊಕ್ಕ ನಿಕ್ಲ ಮೊಬೈಲ್ ಇಡ್ಲ ವಾಲ್ ಪೇಪರ್ ಇಡ್ಲ ನಿಕ್ಲೆಗ್ ಐಟ್ ಅವು ಪಾಡೋಲಿ ನಿಕ್ಲೆಗ್ ರನ್ನಿಂಗ್ ವೈಟ್ ಹಾರ್ಸ್ ರನ್ನಿಂಗ್ ಹಾರ್ಸ್ದ 7 ಹಾರ್ಸ್ ಉಪ್ಪುಂಡು ಐಟು ವೈಟ್ ಕಲರ್ಡ್ ಅವು ಪಂಡ ಮಸ್ತ್ ಎಡ್ಡೆ ನಿಕ್ಲು ಮುಟ್ಟಿನ ಪತ್ತಿನ ಪೂರ ಸಕ್ಸಸ್ ಆಪುಂಡು ಎನ್ನಿನ ಪೂರ ಲಕ್ಕ ಆಪುಂಡು ಪ್ರತಿಯೊಂದು ಕಡೆ ಇಟ್ಲ ಸಕ್ಸಸ್ ಉಪ್ಪುಂಡು ಸೊ ವೈಟ್ ಹಾರ್ಸ್ ಮಸ್ತ್ ಎಡ್ಡೆ ಓಕೆ ಫ್ರೆಂಡ್ಸ್ ಏನಕ್ಕೆ ಈತಿಯಾವು ನನ್ನೆಲ್ಲ ಕೊಡಲಾತ ಎಡ್ಡೆ ಇನ್ಫಾರ್ಮೇಷನ್ ಪತ್ತದ ಬರ್ಪೇನೆ ನಿಕ್ಲ ಇಂಚೆನೇ ಒಂಜಿ ಸಹಕಾರ ಬೋಡು ಪ್ರತಿ ಒಂಜಿ ವಿಷಯಗಳ ಒಂಜಿ ನಮ್ಮ ಎದುರು ಪೋಡಣ ನಿಕ್ಲ ಒಂಜಿ ಸಪೋರ್ಟ್ ಬೋಡು ಸೊ ನಮ್ಮ ಕುಡ್ಲದಕ್ಕಲು ಎಡ್ಡೆ ಸಪೋರ್ಟ್ ಮನ್ಪುರೇನೆ ಇಂಕ್ ಭರವಸೆ ಉಂಡು ಸೊ ನಿಕುಲ್ ಪೂರ ಇಂಕ್ ಸಪೋರ್ಟ್ ಮನ್ಪುಲಿ ಓಕೆ ಆ್ಯಂಡ್ ತುಳುಲ ಬರ್ಪುನು ಹಿಂದಿಲ ಬರ್ಪುನು ಹಿಂದಿ ಮಂತನಲ್ಲ ನಿಕ್ಲಿಗೆ ಪ್ರಾಬ್ಲಮ್ ಉಪ್ಪದಿಂದ ಯಾಪಣ್ಣ ನಮ್ಮ ಕುಡ್ಲದಕ್ಲಿಗೆ ಆಲ್ಮೋಸ್ಟ್ ಪೂರೆಗಳ ಹಿಂದಿ ಬರ್ಪುನು ಸೊ ಒಂದು ಹಿಂದಿಲ ಮನ್ಪುವೇನು ಅಂಚೆನೆ ತುಳುಲ ಮನ್ಪುವೆ ಓಕೆ ನನ್ನಲ್ಲಾತು ಬರ್ಪುನು ಕುಕ್ಕಿಂಗ್ದ ಬರ್ಪುನು ವಾಸ್ತು ಟಿಪ್ಸ್ ಬೊಕ್ಕ ಕಾಸ್ಮೆಟಿಕ್ಸ್ದ ಮನ್ಪುವೆನ್ ನನ್ನ ಬೊಕ್ಕ ಒಂದು ಟ್ರಾವೆಲಿಂಗ್ದ ಮನ್ಪುವೆನ್ ಅಂಚ ಮಸ್ತ್ ಎಡ್ಡೆಡ್ಡೆ ವ್ಲಾಗ್ಸ್ ಬರೋಡಾಂಡ ನಿಕ್ಲನ ಅಂಚೆನೇ ಇಂಕ್ ಸಹಕಾರ ಬೋಡು ಸಪೋರ್ಟ್ ಬೋಡು ಓಕೆ ಸೊ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಗಾಡ್ ಬ್ಲೆಸ್ ಯು ಆಲ್ ಓಂ ಸಾಯಿರಾಮ್ ಬಾಯ್